ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಅರುಣಾ ಮಸಾಲಾ ಟೇಸ್ಟ್ ಅಂಡ್ ಟ್ರಸ್ಟ್ ಸಿನ್ಸ್ 1980, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್, ಅ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಮದುವೆ ಜವಳಿಗಳಿಗೆ ಹೆಸರಾಂತ ಮಳಿಗೆ ಸತ್ಯನಾಥ್ ಸ್ಟೋರ್ಸ್. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್. ನಮಸ್ತೆ ವೀಕ್ಷಕರೇ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ನಮ್ಮ ಸವಿರುಚಿ ಅಡುಗೆ ಮನೆ ನಮ್ದು, ಹೊಸ ರುಚಿ ನಿಮ್ದು ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಅರುಣಾ ಮಸಾಲಾ ಟೇಸ್ಟ್ ಅಂಡ್ ಟ್ರಸ್ಟ್ ಸಿನ್ಸ್ 1980, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷಸ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಸತ್ಯನಾಥ್ ಸ್ಟೋರ್ಸ್, ಹಾಗೇನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್, ಅ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್. ನೀವೆಲ್ಲರೂ ಯೋಚನೆ ಮಾಡ್ತಾ ಇರ್ತೀರಾ, ಮನೇಲಿ ಏನಪ್ಪ ತಿಂಡಿ ಮಾಡೋದು, ಇವತ್ತು ಯಾವ ರೀತಿ ಸ್ಪೆಷಲ್ ಆಗಿರುವಂತಹ ಡಿಶನ್ನು ಮಾಡ್ಬೋದು ಅಂತ. ತಡ ಯಾಕೆ ಮಾಡ್ತಾ ಇದ್ದೀರಾ? ಈ ಕಾರ್ಯಕ್ರಮದಲ್ಲಿ ವೆರೈಟಿ ಡಿಶಸ್ಗಳನ್ನು ಹೇಗೆ ಮಾಡೋದು ಅಂತ ಹೇಳಿಕೊಡ್ತಾ ಇರ್ತೇವೆ. ಹಾಗೆ ಇವತ್ತು ಇನ್ನೆರಡು ಸ್ಪೆಷಲ್ ಆಗಿರೋವಂತಹ ರೆಸಿಪಿಗಳನ್ನು ಹೇಳ್ಕೊಡೋಕೆ ಅಂತ ನಮ್ಮ ಜೊತೆಲಿ ಇಲ್ಲ ಒಬ್ರು ಇದ್ದಾರೆ. ಬನ್ನಿ ಇವ್ರನ್ನ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ನಮಸ್ತೆ ಅಮ್ಮ. ಎಂಚಲ್ಲರು ಹುಷಾರು ಯಾ ನೀರೇನು ಫಸ್ಟ್ ತೂಪುನು ಮುಲ್ಪ ಬರೋಂದೇ ಉಪ್ಪಾರತೆ ಎಂಚ ನಡುತ್ತಂಡಿ ಇರ್ನ ಬೇಲೆಪುರ ಇಲ್ಲ ಇಲ್ಲಡೆ ಉಪ್ಪುನತೆ ಇಲ್ಲಡೆ ಹಾ ಏನ ಬೇಲೆ ಉಪ್ಪುಂಡು ಇಲ್ಲಡೆ ಕುಲ್ದು ಉಪ್ಪುನಾಗ ಅಡಿಗೆ ಅಡಿಗೆ ತೋಟದ ಪೂರ ಉಪ್ಪುಂಡೆ ತೋಟದಲ್ಲ ಹಾ ಅಂಚ ಇಲ್ಲ ಖಾಲಿ ಅಡಿಗೆ ಮಲ್ಪುನು ಇಲ್ಲದ ಬೇಲೆ ಅನ್ಪುನು ಬೊಕ್ಕ ಮಾತ್ರೆಗ್ಲ ಏನ್ ಕೊರ್ಪುನು ಅಂತ ಇನ್ನು ಏನ ಮಲ್ಪುವರ್ ನಮ್ಮನ ಅಡಿಗೆದ ಇಲ್ಲಡೆ ಇನ್ನಿ ನುರ್ಗೆ ಸೊಪ್ಪುಲ ತಪ್ಪು ನುರ್ಗೆದ ತಪ್ಪು ಅಂದ ಬೊಕ್ಕ ತೊಜನ್ ಕೈಕೆ ಪಾರ್ದು ಅವೇನು ಸುಕ್ಕ ಮಲ್ಪುನ ಮರಿಯಲದ ಕಜಿ ಮರಿಯಲಗ ಅವೇ ಬೋಡಿ ಅವೇ ಬೋಡ ಹಾಪುಣತೆ ದುಂಬುದಕ್ಲು ಪೂರ ಅಂಚನೆ ಮಲ್ತೊಂಬ ಇದ್ದೀರ ಅಂಚನ ನಮ್ಮ ಪೋಯ ಐತೆ ಅಡಿಗೆಗೆ ಬಲೆ ಇತ್ತೆ ನಮ್ಮ ತಜಂಕ್ ಬೊಕ್ಕ ನುರ್ಗೆ ತಪ್ಪುದ ಪಾಡ್ದ ಐತೆ ಒಂಜಿ ಸುಕ್ಕ ಮಲ್ತೊಂದಿಲ್ಲ ಏನ ಮಲ್ಪೊಡ್ನೆಕ್ ಫಸ್ಟ್ ಬನಲೆಗೆ ಎಣ್ಣೆ ಎಣ್ಣೆ ಪಾಡುಡೆ ಎಣ್ಣೆ ಪಾಡು ಹಾ ನಮ್ಮನ ಅಡುಗೆದಿಲ್ಲ ನಮ್ಮ ಏಪಲ್ಲ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ನೇ ಬಳಕೆ ಮಲ್ಪುನು. ಯಾವ ಎಣ್ಣೆ ಯಾವ ಇಂಕುಳ್ಳವೇನೆ ಬಾಡು ಅಂದೆ ಎಡ್ಡೆ ಅಂಡ್ ಇದು ದಾಸಿಂ ಪಾಟ್ರೆ ಪಾಡ್ಲೆ ಚೂರು ಎಣ್ಣೆ ಕಾಯಡು ಸುರುಕೆ ಒಗ್ಗರಣೆ ಕೊರ್ಪಿನಿ ಅಂದ ಸುಲಭ ಅಪ್ಪಣ ಒಂಚೂರು ಎಂಗ್ಲೇ ಪುರ ಎಂಗ್ಲ ಅಮ್ಮ ಬಜಿ ನುರ್ಗೆ ತಪ್ಪಂಡ ಐತಂಜಿ ಪಲ್ಯ ಮಾತ್ರ ಮಲ್ಪುನು, ಇದನ್ನ ತಜಂಕದ ಪಲ್ಯ ಮಾತ್ರ ಮಲ್ಪುನು. ತಜಂಕಗಂಡ ಫೆಲ್ತರಿ ಅದೇ ಆಟಿ ತಿಂಗೊಳ್ಡು ಬಸ್ ಮಸ್ತ್ ಎಡ್ಡೆ ಉಪ್ಪುಂಡು ಮಸ್ತ್ ಎಡ್ಡೆ ರುಚಿಗೆ ಚೀಪೆ ಎಡ್ಡೆ ಒಂಚೂರು ವರ್ಷ ಬೂರ್ಣೆ ಆತೈತ ಅಂದ ನಾನೈತ ಸೀಸನ್ ಶುರು ಆಪುಂಡ ಅಲ್ಪ ಅಲ್ಪ ತಜಂಕದ ಐಕುಲು ಪುರ ತಿಕ್ಕೊಂಟು ಬೇರೆ ಎಣ್ಣೆ ಕಾಯ್ದಂಡೆ ಎಡ್ಡೆ ಬೆಳ್ಳುಳ್ಳಿ ಪಾಡ್ಲೆ ಪಾಡ್ಲೆ ಒಂದು ಬಾರಿ ಬೇಗ ಆಪಣ ಬೇಗ ಬೇಯೋಡತೆ ಅಂದ ಬೇಯೋಡು ಅಂದ ನೀರುಳ್ಳಿ ಪಾಡೋಡ ಆವು ನೀರುಳ್ಳಿ ಒಂಚೂರು ಆಯ್ತಾ ಬಣ್ಣ ಚೇಂಜ್ ಆವಡ ಅಂದತೆ ಕೆಂಪಾವಡು ಯಾವ ಹಾಂ ತೋಜಂಕ ಪಾಡ್ವೆ ಓಕೆ ಪಾಡ್ಲೆ ಒಟ್ಟಿಗೆ ಪಾಡು ನೆರಡ್ಲ ಹಾಂ ಮುಚ್ಚಲ ಬೋಡೆ ನೀರು ಮುಚ್ಚಲ ಮುಚ್ಚಳ್ಳಿಯೋಡೆ ಹಾಂ ಚೂರು ನೀರು ನೀರೇತು ಬೋಡ್ತೂಲೆ ಅದೇ ಇದು ಮುಚ್ಚಲ ಬೋಡೆ ಹಾಂ ಮುಚ್ಚಳಿಬೇಕು ಜಾರಿಗೆ ಕಡಾಯ ಎರಡಾಕಿ ಸುಕ್ಕು
ಅಂದೆ ಅಪ್ಪ ನಮ್ಮ ಒಂದು ಒಂದಿತ್ತು ಲೆಕ್ಕ ರೆಡಿ ಮಲ್ಪುಗಾನೆ ಫಸ್ಟ್ ಮುಂಚಿ ಪಾಡೋಡು ಮುಂಚಿ ಕಾಯ್ತು ಅಂದರೆ ಎಣ್ಣೆ ಹಾಂ ಹಾಂ ಕೊತ್ತುದೆ ಪೂರ ಹಾಂ ಕೊತ್ತಂಬರಿ ಹಾಂ ಕೊತ್ತಂಬರಿ ದೊಡ್ಡ ಕೂಡ ಒಂದಿದೆ ಅವು ಪಾಡಿ ನಿತ್ತೆ ಅವು ಇದು ಬೇವ್ರೆ ಸೊಪ್ಪು ಒಟ್ಟಿಗೆ ಪೊತ್ತೀನಿ ಕೊತ್ತಂಬರಿ ಒಟ್ಟಿಗೆ ಪೊತ್ತಾರೆ ಹಾಂ ದಾಸೇವಿ ಹಾಂ ಎರಡು ಜೀರಿಗೆ ಹಾಂ నేను ಪೂರ ಒಟ್ಟಿಗೆ ಪಾಡ್ದು ಮಿಕ್ಸಿ ಮೇಲೆ ಪೊಡಿ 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 ಹಾಂ ನೀರು ಪಾಡೋದು ದಿಜ್ಜ ಪೊಡಿ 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 ನಮ್ಮವ್ರು ರೆಡಿ ಮಲ್ಪನಾಗ ಮಲ್ಪ ಒಂದುಲ ಕೊದಿ ಬರ್ಪುಂಡದೆ ಅಂದ ಇಲ್ಲಡು ಏರ್ ಮಾತ ಉಪ್ಪುನು ಮಗೆ ಮರ್ಮಾಲು ಕೊಂಚ ಇಲ್ಲಿ ಬಾಳೆಹಣ್ಣು ವರ್ಮ ತಿಂಗಳು ಪುಲ್ಲಿ ಉಂಡು ಮುಜಾಂಜು ಮೂಜಾಂಜು ತಜಂಕ್ ಬೊಕ್ಕ ನುರ್ಗೆ ತಪ್ಪುಂಡತೆ ನೆತ್ತ ದಾದ ಪ್ರಯೋಜನ ಉಂಡು ನಮಕ್ ಆರೋಗ್ಯ ಪೂರ ಆರೋಗ್ಯಕ್ಕೆ ಬಾರಿ ಇಟ್ಟತಿ ತಜಂಕ್ಲಂಚೆನಿ ಒಂದು ನುರ್ಗೆದ ಕಣ್ಣಿಗೆ ಬಾರಿ ಎಡ್ಡೆಗೆ ನಮ್ಮ ಅವೇನು ಈ ಮರಿಯಲೋಡು ಅವೇನು ಪೂರ ತಿಂಡಗ ಇತ್ತ ಪೂರ ಬೇತೆ ಬೇತೇನೆ ಮಂತ ಒಂದು ತಿನ್ಪೇರು ತುಂಬುದಾಕ್ಲ ಅಂಚ ಮಂತ ತಿನ್ನೆ ಟೆಂಗುಲ್ ಪೂರ ಅಂಚ ಗಟ್ಟಿ ಗಟ್ಟಿ ನಮ್ಮಲ್ಲಿ ಅವನೇ ತಿನ್ನೋಡು ಈ ಒಂಚ ಅಡಿಗೆ ಮಲ್ಪನ ಮುಖಾಂತರ ಪನೊಂದಿಲ್ಲ ಮಾತೆರ್ಲ ಒಂದೇನೆ ತಿನ್ನೋಡು ಎಲ್ಲಿ ಅಪ್ಪನ ಹಿಂಗೆಲ್ಲ ಅಮ್ಮ ನಾಲ್ಕು ಕೊರು ಒಂದು ತಿನ್ನೋದೇನೆ ಬೇತೆ ಇತ್ತದಲ್ಲ ಉಂಡು ದುಂಬುದನೆ ಅಂದ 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 ಇತ್ತ ಪಿದೈ ಪೋತ್ ತಿನ್ಪಿನಿ ಇತ್ತ ವಿದೈ ಪೋತ್ ತಿನ್ಪೇರು ವಿದೈ ಮಂತೊಂದುಲ್ಲೇರ ಅಪ್ಪ ಗೇರ್ಲ ಮನ್ಪು ನಾಲ್ಕು ಲಜ್ಜಿ ನಂಗೆ ತಿನ್ಯಾರ ಪೋಯರ್ಲ ಅಂದ ಅಂದ ಉಂದುವೆ ಕಂಡದ ತಿಮ್ಮರೆ ಅವು ಒಂದು ಪುರ ಕಂತದು ಮಂತೊಂತೇರು ಪುನರ ಪುಳಿ ಸಾರು ಪುನರಗೋಡು ಪುನರ ತಪ್ಪುದೆ ఒక తేరద మరందు ಐತ ಕೊಡಿತ ಚಟ್ನಿ ತೆದಕುಲು ಏರ್ ತಿನ್ಪೇರ ತೆದಕುಲು ತಿನ್ಪಿದೆ ಮಲ್ತುಕೊಂಡ ಯಾನ್ ತಿನ್ಪೇವೆ ಸೂಪನ್ನೆ ಬೈದಂಡೆ ಒಂಚೂರು ಬೇಯುಡು ಅವು ಪಚ್ಚೆ ಪೂರ ಪೂಪುನದ ಚೂರು ಉಪ್ಪು ಪಾಡ್ಗ ಅವು ಅಪ್ಪಗ ಚೂರು ಬೇಗಲ ಬೇಯ್ಪುಂಡು ಚುತ್ತೂರು ಕಚ್ಚಿ ಪೂರ ಉಪ್ಪು ಜಾಸ್ತಿ ಆಪಿನ ಪಕ್ಕ ಅಂದ ಅಂದ ಜಿಂಜು ಗಂಡ ಪಾಡ್ರೆ ಆಪು ದುಂಬು ಪೂರ ಅಂದೇನೆ ಮಂತ ತಿನ್ನೆಟ್ಟು ಗೊತ್ತ ಇತ್ತ ಗೊತ್ತುಂಡು ಇತ್ತದಕ್ಕಲು ಏರ್ಲಂದೇನು ಮುಟ್ಟುವೇರೆ ಅಂದ ಮಲ್ಪರ ಪೋಪು ಜೇರಿ ಏರ್ಲ ಒಂದು ಪುರ ಇರೋ ತಿಕ್ಕೊಂಡೇ ಇಲ್ಲ ಸ್ವಲ್ಪನೇ ಉಂಟು ಇಲ್ಲ ಸ್ವಲ್ಪ ಇಲ್ಲಿ ಎಂಕಲ್ ಇಲ್ಲಡೆ ಮರ ಉಂಡು ನುರ್ಗೆದ కొంచెం అಲ್ಪ ಕಿತ್ತಬಹುದು ಪತ್ತೀನಿ ಅಲ್ಪ ಏತಲ್ಲ ಅಂಡ ತೊಜಂಕದ ನುರ್ಗೆದ ಒಂಜಿ ಏರ್ಲ ವರ್ಷೋಳೊಂಜಿ ಹೊರರ ಸರಿ ಮನ್ಪುವೇರೆ ಒಂದು ಪುರ ನುರ್ಗೆದ ಪುರ ಏತು ಮೀನು ಕೋರಿ ತಿಂದಿದ್ದಲ್ಲ ಒಂಜಿ ಪ್ರಾಯದಕ್ಲು ಇತ್ತೇಟ್ ಒಂಜಿ ಮಂತ್ ಕೊರ್ಪೇರೆ ಎರಳೆ ಹಿರಿಯರು ಇತ್ತಲ್ಲ ಗೊತ್ತಾಪ ನಮಕ್ಲ ಮಕ್ಕಳೆ ಕಂಡನ್ ಬಿಡಿದಂಡ ಹಿಂಗ್ ಮನ್ಪಾಯ ಪುಡ್ಸೋತ್ಲ ಅವೆನ್ ನಾಡೊಂದು ಪೋಡದೆ ಅಂದಾಗ ಸಕ್ಕರೆ ಪಾಡನ್ನು ಇತ್ತ ಒಂಚೂರು ರುಚಿ ಆಪ್ನತೆ ಅವು ಇತ್ತ ಮರಿಯಲ ಪೂರ ಆಟಿರಂಡ ಅವೇ ರುಚಿ ಚೀಪೆ ಬೋಡು ರುಚಿ ಇಪ್ಪು ಇತ್ತ ಒಂಚೂರು ಅವು ಅಂಚ ಒಂಚೂರು ಸಕ್ಕರೆ ಪಂಡ ಚೂರು ಚೀಪೆ ಮಲ್ಪುಗ ಇತ್ತ ಬೇಯ್ತುಂಡೆ ಅರೆಪ್ಪುದ ಪುಡಿ ಪಾಡುವೆ ಪಾಡ್ಲೆ ಇಲ್ಲಡೆ ಪೊಡಿ ಮಲ್ತೊಂದ ಮಸ್ತ್ ಎಡ್ಡ ಉಪ್ಪುಂಡು ಪೊಡಿ ಮಲ್ತದ ದೀಪಿನಿ ಅರಿತ ಪೊಡಿ ನಾಯ್ಕೆ ಅವು ಅರಿತ ಪೊಡಿ ಪಾಂಡ ತುಜಂಗೆ ಅರಿತ ಪೊಡಿ ಪಾಂಡ ಎಡ್ಡ ಉಪ್ಪುಂಡು ಅಂದೆ ಕಜಿಪತೆ ಆಂಡ್ಲ ನಮ್ಮ ಅರಿತ ಪೊಡಿ ಪಾಂಡ ಅವು ತುಜಂಗೆ ಅರಿತ ಪೊಡಿ ಪಾಡ್ನು ಅವು ಒಂದು ರುಚಿ ಆಪು ನಮ್ಮ ತಾರಾಯಿ ಪಾಡ್ಲಕನಿ ಖಾಲಿ ರುಚಿಗುಂದೆ ಪಾಡು ಅದನ್ನ ಒಂಜಿ ಅರ್ಥ ಉಂಡೆ ಪಾಡೋಡು ಪನ್ಪಿ ಅರಿತ ಪೊಡಿ ಪಾಡುವೇರೆ ಅಂಚ ಚೂರು ನೀರು ಪಾಡೋಡೆ ಬೇಯೋಡು
ಅರಿನು ಪೊದುಪುಳು ಫಸ್ಟ್ ಪೊತ್ತುದು ಪುಡಿ ಮಂತದು ಸುಕ್ಕ ಮನ್ಪುನಾಗ ಪಾಡು ಈ ಕಜೆಪ್ಪಗ ಮಾತ್ರ ಅಂದೆ ಒಯ್ಕಲ ಪಾಡೋಲ್ಲ ಇಂಚ ಪಲ್ಯ ಮಲ್ಪುನಾಗ ಇಜ್ಜಿ ಒಯ್ಕಲ ಪಾಡ್ರಿ ಐಪತ್ತು ತಾರಾಯಿ ಪಾಡುವೆ ತಾರಾಯಿನೇ ಪೊಡಿ ಮಲ್ತು ಪುಡಿ ಮಂತ ಅರಿಯುತ್ತ ಪುಡಿ ಸೊಜಂಕ್ ಒಂಜಿ ಬಗೆ ಕತ್ತಂದೆ ಬೊಕ ವಾ ಕಜಿಪ್ಪುಗ್ಲ ಪಾಡ್ತೀವಿ ಫಸ್ಟ್ ಬಂಜಿನಕ್ಲೆಗೆ ಬೈಕೆ ಪಾಡ್ನಾನಿ ಬೋಡೆಂದು ಅರಿಪೊಡಿ ಮಂತಿನ ಅಂದೆ ಬಲಸರಿ ಪಕ್ಕ ನುರ್ಗೆ ಸೊಪ್ಪು ಲಂಚೇನೆ ಬಂಜಿನಕ್ಲೆ ಫಸ್ಟ್ಗೆ ಬಲಸನಾಗ ಬೋಡೆ ಒಂಜಿ ತಮ್ಮನ ಪಾಡುವೆಡ್ಡಲ ನುರ್ಗೆ ಸೊಪ್ಪುಲ ಅರಿಪೊಡಿಲ ಬೋಡೆ ಬೋಡೆ ಆಯ್ತದ ಮಲ್ ತುಪ್ಪರ ಕಜಿಪ್ಪ ಅಂಚ ಕಜಿಪ್ಪ ಅವು ಒಂಜಿ ಅಕ್ಲೆಗೆ ದುಂಬುದಕ್ಲ ದನ್ನ ಮಂತೊಂದು ಬೈದಿನ ಕಟ್ಟು ಅಂತ ಅವೇ ಇತ್ತೆಲ್ಲ ಇತ್ತೆಗ್ಲ ಅವನ್ ಮಂತೊಂದು ಪೋಪೇರು ಗುತ್ತುಜೇರು ಅಂಡೆ ತಜಂಕ್ ಬೊಕ್ಕ ನುರ್ಗೆ ತಪ್ಪುದ ಒಂಜಿ ಸುಕ್ಕ ಸುಕ್ಕ ನುರ್ಗೆಲ ತೊಜಂಕ್ಲ ಸೊಪ್ಪುದ ಸುಕ್ಕ ಕಜ್ಜಿ ಸಲ್ಮೇಲು ಈ ಮಳೆಗಾಲದಲ್ಲಿ ಅಥವಾ ಆಷಾಢ ಮಾಸ ಎಲ್ಲ ಬಂತು ಅಂದರೆ ಈ ನುಗ್ಗೆ ಸೊಪ್ಪು ಮತ್ತು ತಜಂಕಿನ ಸೊಪ್ಪು ತುಂಬ ಫೇಮಸ್ ಆಗಿರುತ್ತೆ. ಪ್ರತಿ ಹಳ್ಳಿಗಳಲ್ಲಿ ಮನೆಗಳಲ್ಲಿ ಈ ಥರ ಪಲ್ಯ ಅಥವಾ ಸುಕ್ಕ ಮಾಡ್ಕೊಂಡು ತಿಂತಾ ಇರ್ಬೋದು. ಇವತ್ತು ನಮ್ಮ ಅಡುಗೆ ಮನೆಯಲ್ಲಿ ಕೂಡ ಲೀಲಾ ಅಮ್ಮ ಇವರು ಬಂದು ಈ ಥರ ಒಂದು ಸ್ಪೆಷಲ್ ಆಗಿರುವಂತಹ ಸುಕ್ಕನ ನೆನಪಿಸ್ಕೊಟ್ಟಿದ್ದಾರೆ, ಮಾಡಿಕೊಟ್ಟಿದ್ದಾರೆ. ಹೇಗೆ ಮಾಡೋದು ಅನ್ನೋದನ್ನು ನೀವು ನೋಡ್ಕೊಂಡು ಬನ್ನಿ. ಚಗಟೆ ಹಾಗೂ ನುಗ್ಗೆ ಸೊಪ್ಪಿನ ಸುಕ್ಕ ತಯಾರಿಸೋ ವಿಧಾನ. ಮೊದಲು ಬಾಣಲೆಗೆ ಸ್ವಲ್ಪ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಹಾಕಿ ಬಿಸಿಯಾದ ನಂತರ ಸಾಸಿವೆ, ಬೆಳ್ಳುಳ್ಳಿ ಒಗ್ಗರಣೆ ಮಾಡಿಕೊಂಡು ಹೆಚ್ಚಿದ ಈರುಳ್ಳಿಯನ್ನು ಕೆಂಪಕ್ಕಾಗುವವರೆಗೂ ಹುರಿಯಿರಿ. ನಂತರ ಚಗಟೆ ಸೊಪ್ಪು ಹಾಗೂ ನುಗ್ಗೆ ಸೊಪ್ಪನ್ನು ಸೇರಿಸಿ ಬೇಯಿಸಿ. ಆ ನಂತರ ಹುರಿದ ಒಣಮೆಣಸು, ಧನಿಯಾ, ಕರಿಬೇವು, ಸಾಸಿವೆ, ಜೀರಿಗೆಯನ್ನು ನುಣ್ಣಗೆ ಪುಡಿ ಮಾಡಿಕೊಳ್ಳಿ. ಸೊಪ್ಪು ಸ್ವಲ್ಪ ಬೆಂದ ನಂತರ ರುಚಿಗೆ ತಕ್ಕಷ್ಟು ಉಪ್ಪು, ಸ್ವಲ್ಪ ಸಕ್ಕರೆ, ಪುಡಿ ಮಾಡಿದ ಮಸಾಲೆ, ಹುರಿದ ಅಕ್ಕಿ ಪುಡಿ, ಸ್ವಲ್ಪ ನೀರು, ತೆಂಗಿನ ತುರಿ ಹಾಕಿ ಬೇಯಿಸಿ. ಈಗ ಆರೋಗ್ಯಕರ ಹಾಗೂ ರುಚಿಕರವಾದ ಮಳೆಗಾಲದ ಸ್ಪೆಷಲ್ ಚಗಟೆ ಹಾಗೂ ನುಗ್ಗೆ ಸೊಪ್ಪಿನ ಸುಕ್ಕ ಸವಿಯಲು ಸಿದ್ಧ. ನೋಡಿದ್ರಲ್ಲ, ತಜಂಕ್ ಹಾಗೂ ನುಗ್ಗೆ ಸೊಪ್ಪನ್ನ ಇಟ್ಕೊಂಡು ಯಾವ ಥರ ಸುಕ್ಕ ಮಾಡ್ಬೋದು ಅನ್ನೋದನ್ನು. ನೆಕ್ಸ್ಟ್ ಇನ್ನೊಂದು ರೆಸಿಪಿ ನಮಗೋಸ್ಕರ ಕಾಯ್ತಾ ಇದೆ, ನೋಡೋಣ. ಇದರಲ್ಲೂ ಏನಾದರೂ ಹೆಲ್ದಿ ಟಿಪ್ಸ್ ಇರ್ಬೋದು, ಕಾಯ್ತಾ ಇರೋಣ. ಅದಕ್ಕೂ ಮೊದಲು ನಾವು ತಗೊಳ್ಳೋಣ ಸ್ಮಾಲ್ ಬ್ರೇಕ್. ಬ್ರೇಕ್ನ ನಂತರ ಮತ್ತೊಮ್ಮೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ನಮ್ಮ ಸವಿರುಚಿ ಅಡುಗೆ ಮನೆ ನಮ್ಮದು, ಹೊಸ ರುಚಿ ನಿಮ್ಮದು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್, ಭದ್ರಾವತಿ, ಅರುಣಾ ಮಸಾಲಾ ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಸತ್ಯನಾಥ್ ಸ್ಟೋರ್ಸ್, ಹಾಗೇನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್. ತಜಂಕ್ ಹಾಗೂ ನುಗ್ಗೆ ಸೊಪ್ಪಿನ ಸುಕ್ಕ ಮಾಡೋದು ಹೇಗೆ ಅಂತ ಗೊತ್ತಾಯಿತು. ಬನ್ನಿ ನೆಕ್ಸ್ಟ್ ಯಾವ ರೆಸಿಪಿ ನಮಗೋಸ್ಕರ ಕಾಯ್ತಾ ಇದೆ ಕೇಳೋಣ. ಅಮ್ಮ, ತಜಂಕ್ ಬೊಕ್ಕ ನುಗ್ಗೆ ಸೊಪ್ಪುದ ಒಂಜಿ ಸುಕ್ಕ ಮಲ್ಪಿನಿ ಎಂಚ ಪಂದ ನಮ್ಮ ತುಯ್ಯ ಇತ್ತೆ ಏನ ಮಲ್ತೊಂದಿಲ್ಲ ರೀರು ಕಡ್ಲೆ ಇಟ್ಟಿದ ನೀರುಳ್ಳಿ ಬಜೆ ಮಲ್ಪುಗ ಆಹಾ ಅಂಚ ಮಲ್ಪುಗತೆ ಶುರು ಮಲ್ಪುಗತೆ ಏನ ಬೋಡಿರೆಗ ಇಂಕ ನೀರು ಬೋಡಂತೆ ಹಾ ಪಾಡಡೆ ಕಡ್ಲೆ ಇಟ್ಟು ಕಲರ್ತಾರೆ ಅಂತಲೆ ಕಡ್ಲೆ ಇಟ್ಟು ಬಾಡ್ಕ ಒಂದು ಉಪ್ಪು ಬಾಡುವೆ ಚಮಚ ಬಟ್ಟು ಕೈಟೆ ಮಲ್ಪಾರ ಒಂದು ರೆಡಿ ಮಲ್ತೊಂದು ಅನಾಗ ನಮ್ಮ ಎಣ್ಣೆ ಕಾಯರಕ್ಕೆ ದಿಯೋಲಿಯಾ ಬುಕ್ಕ ಕಾಳಿ ಅರಿಪುಡಿ ಮಂದಿನ ಇಜಿರ ಪತ್ತು ಜದೆ ಅಂದ ನೆಕ್ ನೀರುಳ್ಳಿ ಬಜೆ ಐಕು ಒಂತೆ ಪೊಡಿ ಅರಿತ ಪೊಡಿ ಒಂದು ಪೊತ್ತುದತ್ತು ಅಂಚನೆ ನಮ್ಮ ಅಂಚನೆ ಎಣ್ಣೆ ದೀಪನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್
ನೀರುಳ್ಳಿ ಪಾಡು ನೆಕ್ಕೆ ಪಾಡು ನೆಕ್ಕೆ ಪಾಡು ಕಲತ್ತದು ನೀರುಳ್ಳಿ ಬೋಡೆ ನೀರುಳ್ಳಿ ಬಜೆ ಮಲ್ತೊಂದು ಮಿಕ್ಸಿ ಮಂತದು ಪಾಡ್ನ ಹಾ ಕಾಯಿ ಮಿಂಚಿರದು ಪಾಡ್ಗ ಪಾಡ್ ಖಾರ ಜಾಸ್ತಿ ಬೋಡಂಡ ಪಾಡುನಲ್ಲಿ ಈತೆ ಯಾವುಂಡತೆ ಎಣ್ಣೆ ಬೆಚ್ಚಾಂಡ ಐಟು ಪಾಡ್ನು ನಮ್ದೇನು ಸೂರು ಮುಂಚಿದ ಪೊಡಿ ಪಾಡ್ಗನೆ ಪಾಡ್ಗ ಅರುಣ ಮಸಾಲೆದಾಗ್ಲೇನ ಚಿಲ್ಲಿ ಪೌಡರ್ ಒಂದು ಎಂಕುಲ್ಲ ಪಾಡುವ ಅವೇನಿ ಅಂದ ಮೀನ್ಕಾಯಿ ಪೆರ ಪುರ ಅಂಚನ ಈರೆಗ್ ಮಸ್ತ್ ಗುರ್ತ ಉಂಡು ಅಂದಾಂಡ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಆತೆ ಅರುಣ ಮಸಾಲ ಆತೆ ಬೊಕ್ಕ ಸಂತೋಷ ಸರಿಲ್ಲ ಅವಲ ಆಪುಣತೆ ಪಾಡುವ ಎಣ್ಣೆಗೆ ಮೂಜಿ ಮಂತಗ ಬಕಾಂತ ಈ ರೆಂಚ ಪನ್ಪರ ಅಂಚ ಪಾಡ್ಲೆ ನೀರುಳ್ಳಿ ಒಂಚೂರು ಕಾಯರ ಪೊರ್ತು ತಾಗುಂಡತೆ ಬೆಯ್ಯ ಪುರ್ತದೆ ಅಂದ ಇಲ್ಲಡೀರ್ ಮಲ್ತೊಂದು ಪೊರೆ ಇಂಚ ಪೊರ ತಿಂಡಿ ಬಯ್ಯ ಮಿಚ್ಚ ಏನೇ ಜಾಲ ಒಂಜಿ ಅಡಿಗೆದ ಬೇಲೆಡ್ದಲ್ಲ ಸ್ಪೆಷಲ್ ಉಪ್ಪುಂಡು ನೀರುಳ್ಳಿ ಬಜೆ ಇಜಡ ಪೋಡಿ ಮಲ್ತೊಂದು ಉಪ್ಪುವರ್ ಬಯ್ಯನಗ ಪುರ್ಸೋತಿತ್ತು ಪೋಂಡ ಇದ್ದು ಅತೆ ಒಲಂಡ್ಲ ಪೋಂಡ ಪೋದ್ ಬರ್ಪುನೆಟ್ಟೆ ದಿನ ಪೋಪುಂಡು ದಿನ ಅಂದ್ ಖಾಲಿ ಚಾ ಪರ್ಪುನೆ ಒಂದಿತ್ತು ಸನ್ಫ್ಲವರ್ ದಕ್ಕನ ಎಣ್ಣೆ ಕಂಚ ತಿಂಡಿ ಮಲ್ತೊಂದು ಉಪ್ಪುನು ಬೆಚ್ಚ ಬೆಚ್ಚ ಕಾಯಿ ತಿನ್ನೊಂದಿತ್ತನ ಖುಷಿ ಒಂದು ಉಪ್ಪುಂಡು ನನ್ನ ಬರ್ಸಲ ಆತೆ ಪೊಕ್ಕಡೆ ಇದ್ರಲ್ಲ ಮಾರ್ಗದ ತಿಂಟ್ರಿ ಕಾಸು ಕೊಡ್ತೀನಿ ಇಲ್ಲ ನಮ್ಮನೆ ಮಂತಂದ ಅಂದ್ ಎಡ್ಡೆ ಉಪ್ಪುಂಡು ಗ್ಯಾಸ್ ಬಂದ್ ಮಲ್ಪುನ್ನೆ ಬೆಚ್ಚ ಬೆಚ್ಚ ನೀರುಳ್ಳಿ ಬಜೆ ರೆಡಿ. ಥ್ಯಾಂಕ್ ಯು ಅಮ್ಮ. ಬಿಸಿ ಬಿಸಿ ನೀರುಳ್ಳಿ ಬಜ. ಚಹಾ ಅಥವಾ ಕಾಫಿನ ಖಾಲಿ ಕುಡಿಯೋಕ್ಕೆ ಬೇಜಾರಾಗ್ತಾ ಇದೆಯಾ? ಹಾಗಾದರೆ ಇದನ್ನು ಟ್ರೈ ಮಾಡಿ. ತುಂಬ ಸಿಂಪಲ್ ಆಗಿರೋವಂತಹ ರೆಸಿಪಿ ಹೇಗೆ ಮಾಡಿದ್ರು ಅನ್ನೋದನ್ನು ಇನ್ನೊಂದು ಸಲ ನೋಡ್ಕೊಂಡು ಬನ್ನಿ. ನೀರುಳ್ಳಿ ಬಜೆ ತಯಾರಿಸುವ ವಿಧಾನ: ಮೊದಲಿಗೆ ಸ್ವಲ್ಪ ನೀರಿಗೆ ಕಡಲೆ ಹಿಟ್ಟು, ರುಚಿಗೆ ತಕ್ಕಷ್ಟು ಉಪ್ಪು, ಅಕ್ಕಿ ಪುಡಿ, ಹೆಚ್ಚಿದ ಈರುಳ್ಳಿ, ಹಸಿಮೆಣಸು, ಅರುಣ ಮೆಣಸಿನ ಪುಡಿ ಹಾಕಿ ಚೆನ್ನಾಗಿ ಕಲಸಿ. ನಂತರ ಕಾದ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ನಲ್ಲಿ ಕಾಯಿಸಿ. ಈಗ ಬಿಸಿ ಬಿಸಿಯಾದ ನೀರುಳ್ಳಿ ಬಜೆ ಸಂಜೆ ಚಹಾದೊಂದಿಗೆ ಸವಿಯಲು ಸಿದ್ಧ. ಇದರಡ್ಲ ತಯಾರಾತುಂಡು. ಮುಲ್ಪ ಒಂಜಿ ಅಂತೂ ದುಂಬುದ ಕಾಲಡ್ದಿಂಚಿಲ ಬಾರಿ ಪುದರ್ ಪೋಯಿನ ಕಜಿಪೋತೆ ಸುಕ್ಕ ತಿಂಕನೆ ಎಂಚಾತುಂಡು ತೂಕ ರುಚಿ ತೂಕ. ಹಾ ಇರ್ಲತ್ತು ಇಲ್ಲೇ ಮಸ್ತ್ ಲಾಯ್ಕಾತಂಡು. ತೊಟ್ಟುಗು ನಮ್ಮ ಏನು ದತ್ತನಲ್ಲಿ ವನಸ್ ನುಪ್ಪು ಸಂತೋಷ ತಗಲ್ನ ಗಂಜಿ ಅಂತಂದ ಬಾರಿ ಶೋಕು ನೋಡಿ. ಬೊಕ್ಕ ಇಂಚದಲ್ಲ ದೋಸೆ ಪುರ ತಿನ್ನೋಲಿ, ಚಪಾತಿ ಪುರ ತಿನ್ನೋಲಿ ಬಾರಿ ಲಾಯ್ಕಾತಂಡು. ಮಸ್ತ್ ಎಡ್ಡೆ ಉಂಡು ಅವರ ನೀರುಳ್ಳಿ ಬಜೆ ಎಂಚ ಉಂಡು ತುಕ್ಕ. ಎಡ್ಡೆ ಆತನ ಬೆಚ್ಚ ಬೆಚ್ಚ ಉಂಡು. ಒಂಜಿ ಚಾ ಪುರ ಉಪ್ಪುಂಡ ಬಾರಿ ಲಾಯ್ಕ ಆಪುಂಡತೆ. ಬೈಯದ ಕಾಫಿಗೆ ಚಾಕೊಂಡು ಬಾರಿ ಶೋಕು ಹಾಕೊಂಡು ಅಂದ್ ನಮ್ಮ ಸುಲಾಬಡ್ ಇಲ್ಲಡ್ ಮಲ್ತಂದು ತಿನ್ನೋಲಿಂದೇನು ಬಾರಿ ಲಾಯ್ಕ ಆತನ. ದಡ್ಡ ಐಟಮ್ ಏನ ಮಲ್ದರೀರು ಮಸ್ತ್ ಸೋಕ್ ಆತನ. ಎಂಕ್ ಮಸ್ತ್ ಖುಷಿ ಅಂಡ್ ಇನಿ ಎಂಕಲ್ನ ಅಡಿಗೆದ ಇಲ್ಲಗ್ ಬರ್ತದೆ ಈ ರೀತಿ ಶೋಕದ ಒಂಜಿ ರೆಸಿಪಿ ಮಲ್ತು ಕೊರಿಯರು. ಇರಗ ಸೊಲ್ಮೇಲು ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್
ನನ್ನ ಎಡ್ಡೆ ತಿಂಡಿ ಮಲ್ಪರಾಗ ಈ ಗಿಫ್ಟ್ ಹ್ಯಾಂಪರ್ ಸ್ವಲ್ಪ ಅಂಚನೆ ಸಂತೋಷ್ ರೈಸ್ ಮಿಲ್ಸ್ ತಕಲ್ನ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಗಲ್ನ ಕಡೆ ಹಿಡಿದು ಇರೆಗೊಂಜಿ ಗಿಫ್ಟ್ ಹ್ಯಾಂಪರ್. ನಮ್ಮ ಇವತ್ತಿನ ಅತಿಥಿ ಅಂತೂ ಸೊಗಸಾದ ತುಳು ಭಾಷೆಯಲ್ಲಿ ಈ 2 ರೆಸಿಪಿಗಳನ್ನು ಹೇಗೆ ಮಾಡಿಕೊಟ್ರು, ಆ ಟೈಮ್ ಹೇಗೆ ಹೋಯಿತು ಅಂತಲೇ ಗೊತ್ತಾಗಲಿಲ್ಲ. ಯಾಕಂದರೆ ತುಂಬ ಸಿಂಪಲ್ ಆಗಿರೋ ಅಂಥದ್ದು, ಹಾಗೆ ಹೆಲ್ದಿ ಆಗಿರೋವಂತಹ ರೆಸಿಪಿ. ನೀವು ಕೂಡ ಫಟಾಫಟ್ ಇನ್ಸ್ಟ್ಯಾಂಟಾಗಿ ಈ ಥರ ಏನಾದರೂ ಮಾಡಬೇಕು ಅಂದರೆ ಇವುಗಳನ್ನು ಟ್ರೈ ಮಾಡ್ಬೋದು, ಆರೋಗ್ಯಕ್ಕೂ ಒಳ್ಳೆಯದಾಗಿರುತ್ತೆ. ಸೊ ಟ್ರೈ ಮಾಡಿ ಅಂತ ಹೇಳ್ತಾ ಎಲ್ರಿಗೂ ನಮಸ್ಕಾರ. ಇವತ್ತಿನ ಸಂಚಿಕೆಯನ್ನು ಮುಗಿಸ್ತಾ ಇದ್ದೀನಿ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಅರುಣಾ ಮಸಾಲಾ ಟೇಸ್ಟ್ ಅಂಡ್ ಟ್ರಸ್ಟ್ ಸಿನ್ಸ್ 1980, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಮದುವೆ ಜವಳಿಗಳಿಗೆ ಹೆಸರಾಂತ ಮಳಿಗೆ ಸತ್ಯನಾಥ್ ಸ್ಟೋರ್ಸ್. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್.